ರಡ್ಡು ಕನಿಲೆ ತೊಂದೆ ನೆತ್ತ ಸುಕ್ಕ ಮನ್ಪರಂದು ಕೊಚ್ಚೋಡಿ ಜಿನ ಬುಳಿಯೋನು ಕಲಿಲೆ ಕೊಚ್ಚಿತಾಂಡು ನೀರು ಪರ್ದಿತ್ತೆ 4 ದಿನ ಅಂಚೆಂದಿಯೋಡು ಮಾತ್ರ ನೀರು ಮಾತ್ರ ಚೇಂಜ್ ಮಂತೊಂದು ಇಪ್ಪೋಡು ಫಸ್ಟ್ ಬನಲ್ದಿಲೆ ಕೋಕೋನಟ್ ಆಯಿಲ್ ಪಾಡ್ಲೆ ಆಯ್ವಕ್ಕ ಚೂರು ಬೆಚ್ಚ ಆಯಕ್ಕ ಮುಂಚಿ ಪಾಡು ಸೋಪ್ ಒತ್ತೋಡು ಎಣ್ಣೆಡು ಕೊತ್ತಂಬರಿ ಪಾಡೆ 1 ಚಮಚ ಜೀರಿಗೆ ಪಾಡ್ಲೆ ಫ್ರೈ ಮಾಡ್ಕೊಡು ಸೋಪು ಕಲರ್ ಚೇಂಜ್ ಆಗೋದು ಚೂರು ಉದ್ದು ಪಾಡ್ಲೆ ಸೋಪು ಉತ್ತೋಡು ಚೂರು ಬಡೆ ಸೊಪ್ಪು ಎಲೆ ತುಂಡದಾದ ಚಕ್ಕೆ ಫ್ರೈ ಮಾಡ್ಕೊ ಸೋಪು ನಾಲೆಸಲು ಬೆಳ್ಳುಳ್ಳಿ ಚೂರು ಪುಳ್ಳಿ ಇನ್ನೂ ಪೊಡಿ ಕಡೆ ನೀರು ಪಾಡರೆ ಹೆಜ್ಜಿ ಪೊಡಿ ಕಡೆಂಡ ಅಂಡ್ ಅರ್ಧ ಗಡಿ ತಾರದೆ ತೊಂದ ಸೋಪು ಒತ್ತೋಡು ಮತ್ತು ಕಲರ್ ಚೇಂಜ್ ಆಗೋಡು ಕಲರ್ ಚೇಂಜ್ ಅಂಡ್ ಇಂಚ ಪೊಡಿ ಕಡೆಯೋಡು 4 ಚಮಚ ತಾರದೆಣ್ಣೆ 1 ಚಮಚದ ದಾಸಮಿ ಪಾಡೋಡು 4 ಎಸಲು ಬೆಳ್ಳುಳ್ಳಿ ಪಾಡೋಡು ಒಂಜಿ ನೀರುಳ್ಳಿ ತಂದೆ ಸೋಪ್ ಫ್ರೈ ಮಾಡ್ಕೊಳ್ಳು ಕಲರ್ ಅಂತ ಚೇಂಜ್ ಆಗೋದು ಕನೀಲೆಲ್ಲ ಪದಿಗೆ ದುಂಬೆ ಬೇಯ್ಪದಿತ್ತೆ ಚೂನೆತ್ತು ಅಂತ ಪರ್ತು ಬೈಯಾಡು ಪೊಡಿ ಪಾಡೊಂದುಲ್ಲೆ ತಡೆದಿದ್ದೇನೆ ಉಪ್ಪು ಪಾಡೊಂದುಲ್ಲೆ ಸೊಪ್ಪು ಪಾಡೊಂದುಲ್ಲೆ ಎಕಡೆ ಪಾಡೋದು ಹಿಂಗೆ ನೆನಪಿಚ್ಚ ನಂಚೆ ಇತ್ತೆ ಪಾಡೊಂದುಲ್ಲೆ 5 ನಿಮಿಷ ಕೊದ್ಯೊಂದುಂಡು ಇತ್ತೆ ತಾಡೆ ಪಾಡುವೆ ಅವು ಎಕಡೆ ಪೊತ್ತಿತ್ತೆ ರೆಡಿ ಮಂತಿತ್ತೆ ಮಿಕ್ಸ್ ಮಾಡ್ಬೋದು ಕನಿಲೆದ ಸುಕ್ಕ ರೆಡಿ ಆಗುಂಡು ತೋಲೆ ಕನಿಲೆದ ಪದಿಂಗಿದಿರ ಸುಕ್ಕ ರೆಡಿ ಆಂಡ್ ರಮೇಶ್ ಶೆಟ್ಟಿ ಚಾನಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲ ಆಂಡ್ ಲೈಕ್ ಕೊರ್ಲೆ ಕಮೆಂಟ್ ಮನ್ಪುಲ ಮಾತೇರಕ್ಲ ಶೇರ್ ಮನ್ಪುಲ.